ಸಜಿಪದ ಊರುಡು ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ಅನ್ನ ಅಜ್ಜಿ ಪ್ರತಿ ಸಟ್ಲ ಪೂಜಿದು ಪನ್ಪಿನಿ ಅನ್ನ ಆಯುಷ ಪೂರ ನಿಕ್ ಎನ್ನ ಆಯುಷ ಪೂರ ನಿಕ್ 4 ಗಂಟೆಗೆ ಅಮ್ಮ ಮೆಂತಾರೆ ನಮ್ಮೆ ಹಬ್ಬ ತೂಂದುಲೇದಿ ನಾನು ಲಿಪ್ಪದು ನಾನು ತುಯರಿಂಚ ಕಡೆಕ್ಷನ್ ಏನೇ ತುಯರಿಂಚ ಮಸ್ತು ಹೊರ್ತು ತುಯರು ಯಾರು ಬೇಡ ಹಬ್ಬ ಹಬ್ಬ ಬಟ್ಟೆ ಕಣ್ಣು ಮುಚ್ಚರು ಗುಟ್ಕದೊಂದು ಶಬ್ದ ಬರ್ತದೆ ಅವಳು ಶಬ್ದ ಬತ್ತೀನಿ ಕಿಂಚಾತೀನಿ ಇದು ನಮ್ಮ ಯಾರು ಹೆಂಗೆ ಕುಂತಾರೆ ಅಬ್ಜಿ ಚಲಿಟ್ಟು ಅರ್ನ ಆತ್ಮ ಬೈದಿನ ಗೊತ್ತಿತ್ತು ಹೆಂಗೆ ಹಳ್ಳಿದ ಜೀವನ ರಾಜಯೋಗ ಭಜನೆ ಮಂದಿರ ಸಾನ ಯಾನು ತಾಡ್ದಾಟಿಡಿಂಚ ಉಂಟು 4-5 ತಾಯನ ಸಾನ ದಿನ ಅನ್ನ ಅಜ್ಜಿ ಅಡಿ ಕೈ ಮುಗಿಯೋದು ಶಾಲೆ ಕಡಬಿಡ್ನು 4-5 ತಾಯ ಅಂದ ಯಾನು ಕಡಬಿಡುದಿಲ್ಲ ಅನ್ನ ಪುಲ್ಲಿಯನ್ನು ಏ ಅವ ಅಜ್ಜಿ ಬಂದ್ಬಿನಿ ಕೇಳಲೆಕ್ಕ ದೈವಗು ಏ ಅವ ಹಾಗೆ ಒಂಜಿ ಬಾರಿ ಇಂದು ಕೊರ್ರಿ ಅವೇ ಪ್ರತಿಫಲ 4-5 ತಾಯನ ಮಣ್ಣದ ಫಲವು ಇನ್ನು ಪಿರವಡ ಇತ್ತೀರ ಖಂಡಿತ ಅವು ಹಾಗೊಂಜಿ ಬೇತನೆ ಶಕ್ತಿ ಕೊರ ಪನ್ಪಿನಿ ಇಂಚ ಪತೊಂದು ಅದು ಪನ್ನಾಗಿತ್ತೆ ನಮಗೆ ಕೊಂಚ ಫೀಲ್ ಆಗುಂಡುತ್ತಲ್ಲಿ ಆರು ದಾದ ಎಕ್ಸ್ಪೆಕ್ಟೇಷನ್ ಇದ್ದಂದೆ ದೈವಡ ಪಾತಿರ್ದು ಪುಲ್ಲಿ ಸಾನ ತೋಜುನು ದೂರೋಡು ಮಸ್ತು ದೂರೋಡು ತೋಜುನು ಸಾನ ತಾರದಗಟ್ಟೆ ಎಂಕಲ್ನೇ ನಾನು ಅವಲೇ ಮೀಪ ಅಂತೀನಿ ಅವಲೇ ಅಂಗಿ ಚಡ್ಡಿ ಪಾಡ್ದು ಏನು ಶಾಲೆ ಬೂಕು ಇಂಚ ಕೊರ್ದು ಇಂಚ ಪನ್ಪುನ್ಯಾರು ನಾನು ಇನ್ನ ಧೈರ್ಯ ಕಡಪುಡುವೆ ಮ್ಯಾನ್ ಒಂಜಿ 2-3 ಕಿಲೋಮೀಟ್ರ್ ಬರಂಡು ಶಾಲೆಗೆ ಕೊಡದಾನಿಗೆ ಕಟ್ಟ ಬಂದಿಟ್ಟು ಅವಳು ಕೆದು ಬರೋಂಡು ಬದಿಗಾಯ್ತಲ್ಲ ಕೆದುಂಡು ಸಜಿಪಡ್ಲ ಊರ್ದಕ್ಲು ತುಂಡೈತೆ ಗೊತ್ತಾವ ಸಜಿಪಾಡು ಅವಳು ಕೆದುಂಡು ಬಿಜಂದಾರ್ದ ಕೆದು ಒಂದು ಪಣ್ಣ ನಮ್ಮ ಯಾರು ಪನ್ಪಿನ ರಾಮಡು ಆ ಚಿತ್ರಣ ಪೂರ ಕನ ಇದೆ ಆಯ್ತು ಅವು ಎಣ್ಣೆ ಊರ್ದ ಪೂರ ಅಲ್ತ ಜನಕ್ಕಲ್ನೆಲ್ಲ ಪುದಾರ ಅವೇ ಪೂರ ಅವೇ ಕನ ಇದೆ ಪ್ರತಿಯವರಿಲ್ಲ ಶೇಖರೆ ಬಾಡು ಪೂರ ಅಂಚೆ ಅಲ್ಸತ್ತು ಒಂದು ಶಾಲೆ ಹೋದು ಬೊಕ್ಕ ಬರುವಂತೆ ಒಂಜಿ ಪಣ್ಣೊಲಿ ಒಂದು ಕೊಡೆಜ್ಜಿ ಇಂಚ ಪಾಡ್ದ ತರಕ್ಕೆ ಎನ್ನ ಪಣ್ಣೊಲಿ ಬಾರ್ಸೋಕೆ ಎನ್ನ ಅಜ್ಜಿ ಬುಡತಿನ ಪಣ್ಣೊಲಿ ಅವು ಇರ ಅಜ್ಜಿನ ಮೋಕೆದ ಪುಳ್ಳಿ ಕುഞ്ഞ ಮಕ್ಕ ಅವು ಯಾನು ಓಲ್ಲ ಅನ್ನ ಪುದಾರ್ನ ಬುಡ್ಪುನಿಜ್ಜಿ ನಾನು ತೆಂಚಿ ನಾನಿದ್ದು ಕುഞ്ഞ ಮಕ್ಕ ಎನ್ನ ಕಿಕ್ಕಲ್ಡು ರಡ್ಡು ಚೈನಿ ಮುರಾಣಿ ಮುಟ್ಟಲ್ಲ ತಪ್ಪದು ಜೀರು ತೀರ್ಪೋಪು ಮುಟ್ಟಲ್ಲ ಅವು ರಡ್ಡು ಚೈನ್ ಅಂಚಿನ ಉಪ್ಪೋಡು ಅಂಚಿನ ಅಜ್ಜಿ ಭಾರಿ ಸಾಹಸ ಮಲ್ತಿನ ಅಜ್ಜಿ ಇಡೀ ಸಜಿಪದ ಊರುಡು ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ಅನ್ನ ಅಜ್ಜಿ ಜಾಗ್ಯದ ಓಡೋಗು ಆಯರೆ ಹೋದು ಆ ಪಚ್ಚದ ಗೇಣಿ ಚೀಟನ್ ಪತ್ತೊಂದು ಚೀಲೋನ್ ಪತ್ತೊಂದು ಎಜುಕೇಷನ್ ಇಜ್ಜಿ ಬಂಟ್ವಾಳಕ್ಕೆ ಹೋದು ಅಕ್ಲೆ ಪಟ್ಲನ್ನಕ್ಲೆ ಗೊತ್ತೇ ಇಜ್ಜಿ ಎಂಕ್ಲು ಡಿಕ್ಲರೇಷನ್ ಕೊಡ್ತೀನಿ ಅಜ್ಜಿ ಮಿತ್ರದ್ದು ಸ್ವೆಟ್ರ್ ತಾನೇ ಕುಂಚಮ್ಮ ಡಿಕ್ಲರೇಷನ್ ಕೊಡ್ತಾಗೆ ಅಂದು ತನಕ್ಲೆ ಗೌರ್ಮೆಂಟ್ದ ಬೈದಿನತಿ ಕೊರೊಡತಿ ಎಂಕ್ಲು ಬೆನ್ಪುನಿ ಎಂಕ್ಲತ್ತಿ ಇಚ್ಚಿನ ಲಾರಿ ಬತ್ತು ಉಂತುನು ಎಂಕ್ಲು ಬೆಂದಿನ ಮುಡಿನ ಕೊಂಡೋದು ಆ ಲಾರಿಗೆ ಮಾಡ್ರೆ ಗೇಣಿ ಒಂಜಿ ಅರ್ಧ ಲಾರಿ ಎಂಕ್ಲು ನಾನೇ ದಿಂಜಾದ ಕೊನೊಬ್ಬರು ಬೆಂತಿನೇರ ತಿನ್ಪಿನೇರ ಅಪ್ಪ ಒಂಜಿ ಇಂದಿರಾ ಗಾಂಧಿ ಕಂತಿನ ಒಂಜಿ ರೂಲ್ಸ್ ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ನನ್ನ ಅಜ್ಜಿ ಕುഞ്ഞ ಮಕ್ಕ ಆರು ಪಿಲಿಬೈಲಿ ಯಮನಕ್ಕಲೆ ಕೊಡೆ ಮತ್ತೊಂದು 10 ಜನ ಬೆನ್ಪೈರು 10 ಏರ್ಲು ಮೂಜಿ ಜೋಡಿ ಏರ್ಲು ಕಂಡ ಕಿಂಡ ಪುರ ಮಲ್ಪದು ಒಂದು ಯಾರನ್ನೊಂದು ಇನ್ಸ್ಪಿರೇಷನ್ ಹಿಂಗೆ ಯಾರು ಬೊಕ್ಕ ಒಂಜಿ ವಿಶೇಷ ಪನ್ಪೇನು 6 ತೀರು ಪೋನಾಗ ಎಂಕ್ಲೆಲ್ಲ ತೀರ್ಬೋತೀನಿ ಓಲು ಕಾಪಿಗಡ್ಡು ಪೋನಾಗ ಅವಾರು ಅವಳು ಒರ್ತಿ ಪಡ್ಚಿ ಬಂದು ಈಡಲೆ ತಾತ ಅಮ್ಮ 4 ಗಂಟೆಗೆ ಅಮ್ಮ ಮೆಂತಾರೆ ನಮ್ಮೆ ಹಬ್ಬ ತೂಂದುಲೇದಿ ನಾನು ಲಿಪ್ಪದು ನಾನು ತುಯರಿಂಚ ಕಡೆಕ್ಷನ್ ಏನೇ ತುಯರಿಂಚ ಮಸ್ತು ಹೊರ್ತು ತುಯರು ಯಾರು ಬೇಡ ಹಬ್ಬ ಹಬ್ಬ ಬಟ್ಟೆ ತುಯರು ಅಡಿಗೆ ಕಣ್ಣು ಮುಚ್ಚರು ಗುಟ್ಕದೊಂದು ಶಬ್ದ ಬರ್ತದೆ ಅವಳು ಶಬ್ದ ಬತ್ತೀನಿ ಕಿಂಚಾತೀನಿ ಇದು ನಮ್ಮ ಯಾರು ಹೆಂಗೆ ಕುಂತಾರೆ ಅಬ್ಜಿ ಚಲಿಟ್ಟು ಅರ್ನ ಆತ್ಮ ಬೈದಿನ ಗೊತ್ತಿತ್ತು ಹೆಂಗೆ ಚಲಿಟ್ಟು ಉಂತೆರ ಒಂದು ನನ್ನ ಸೋಪುಡು ಜಪಡೋದು ಇತ್ತಿನ ಆಜಿ 7 ಮಂದಿರ ನನ್ನ ಮೇಲೆ ಬಾರ್ದು ಉಂದುದಿತ್ತೀನಿ ನಾನು ಆತರ ವಿಶೇಷ ಜೋಪಿಲ್ಲ ಅವು ದಾಯ ಪಂಡ ಪ್ರತಿ ನಾನು ಅಜ್ಜಿನೊಟ್ಟಿಗೆ ಜೋಪು ಪ್ರತಿ ಸಟ್ಲ ನಾನು ಪೂಜಿದು ಪನ್ಪಿನಿ ನನ್ನ ಆಯುಷ ಪೂರ ನಿಕ್ ಎನ್ನ ಆಯುಷ ಪೂರ ನಿಕ್ ಜಪು ಎನ್ನ ಆಯುಷ ಪೂರ ನಿಕ್ ಐನು ನಾನು ಎತ್ತು ಸತ್ತಿಕ್ಕೇದ್ ನಾನು ಪಂಡ ಚಾನ್ಸ್ ಇಚ್ಚು ಎನ್ನ ಆಯುಷ ಪೂರ ನಿಕ್ ಒರಿದಿನ ಆಯುಷ ಉಂಡದೆ ಅವು ಬೈದಿರಿ ಗೊತ್ತಾಯ್ಜ ಅವು ಕುഞ്ഞ ಮಕ್ಕರ್ನ
ನೆನಪುನು ಏನು ರಾಪಟೋಟ ಮಲ್ದೆ ತೂಲೆ ಅಂದೆ ತೂಲೆ ಎಷ್ಟು ಡಿಸೆಂಬರ್ ಒಂಜೆಕ್ ತೂಡು ಕುಂಜಮ್ಮಕ್ಕನ ಸ್ಟೋರಿ ಲೈಟ್ ಉಂಡೊಂದು ಮಾಸ್ಟರ್ ಪಣ್ಣೊಂದುಲೇರು ಅವರು ಒಂಜಿ ಕ್ಯೂರಿಯಾಸಿಟಿ ಜಾಸ್ತಿ ಮಂತೊಂದು